ಸೊಲ್ಮೇಲೆ ಮಾತೆರೆಗ್ಲ ನನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಯಾನಿ ಕಾಂಡೆ ದೂರ ಪಿದಾರ್ದನ ಆಗುತ್ತಂಡೆ ಧರ್ಮಸ್ಥಳದ ಪಿದಾರ್ದನ ಬರ್ಸ ಮರ ಕಾಂಡೆದಂತ ಚೂರು ಓದಿತ್ತು ನನ್ನ ಬರ್ತಲೆ ಪೂರ ಡ್ರೆಸ್ ಸೀರೆ ಪೂರ ಚಂದ ಆಗ ಯಾಕಮ್ಮ ಅಂಜು ಮೇಲಡ ಕತ್ತೈತ ರಾಜ್ಯದ ದೇಶದ ಬೇರೆ ಬೇರೆ ಕಡೆಗಳಿಂದ ಸಹಸ್ರಾರು ಜನ ಕಳೆದ ಕೆಲವಾರು ದಿನಗಳಲ್ಲಿ ಯಾಕ ಗ್ಲಾಸ್ ಮಾಡ್ತೀಯಾ? ಏನಿದೆ ಗ್ಲಾಸಲ್ಲಿ? ಏನು ಸಿಕ್ತು?
ವಾಂಚಿದೆ ಕೂಡ ಆಯ್ತು ನೋಡಿ ಆಯ್ತು ಆಯ್ತು ಕಲ್ಲು ಎಂಕುಲ್ಲ ದೇವಸ್ಥಾನ ಪೋದು ಫುಲ್ಲು ರಶ್ ಇತ್ತುಂಡು ಪಂಡೈತೆ ದಸರಾ ರಜೆ ಆಯ್ತು ಅಂಚ ಫುಲ್ಲು ರಶ್ ಕೆಲವೇರು ದೇವಸ್ಥಾನ ದೇವೇರ್ನ ದರ್ಶನ ಮಲ್ಪರ ಪೋಪುನ ಮಸರಡಿತ್ತೀರಿ ಕೆಲವೇರು ಫೋಟೋ ಸೆಲ್ಫಿ ದೆಪ್ಪುನ ಅರ್ಜೆಂಟ್ ಇತ್ತೀರಿ ಎಂಕುಲ್ಲ ಅಂಚನೆ ಒಂಚೂರು ಪೂತ ತೋಟಡು ಪೂರ ಪೋದು ಮೀನನ್ನು ಮಾತ ತೂದು ಬೊಕ್ಕ ಪಿಲಿ ವೇಷ ದಾಖಲಿತ್ತೀರಿ ಅಕ್ಲೇನು ಪೂರ ತೂದು ಎಂಕುಲ್ಲ ಒಂಜಿ ಫೋಟೋ ಪೂರ ದೆಪ್ಪದು ಮಂತ ಆಯ್ಡು ಬೊಕ್ಕ ವನಸ ಅದು ಪೂರ ಅದು ಬೊಕ್ಕ ಪಿದಾಜ್ಞ ರಶ್ ಪಂಡ ರಶ್ ಓಲ್ ಪೋಂಡಲ ಜನನೇ ಜನ ಖುಷಿ ಅಂಡೆ ಇಂಕ ಮಾತ್ರ ಮಸ್ತ್ ಸಮಯ ಅಂಡು ಧರ್ಮಸ್ಥಳಕ್ಕೆ ಪೋಂದೆ ಅಂಚ ಒಂಜಿ ಪೋಯಿನ ಫೋಟೋ ಪೂರ ದೆಪ್ಪ ಒಂದು ಏಕಲ್ಲ ಒಂಜಿ ಸೆಲ್ಫಿ ಪೂರ ದೆಪ್ಪ ಒಂದು ಮತ್ತು ಬತ್ತನ ಇನ್ನೊಂದೊಂಜಿ ಎಲ್ಲೇ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಅಂದ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಾತ್ರೆಗಳ ಇಡ್ಡಾವಡು ಸರ್ವೇ ಜನ ಸುಖಿನೋ ಭವಂತು.